ಹಲೋ ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ತುಲೆ ಯಾನಿತ್ತೆ ತಾಜ್ ಮಹಲ್ ದಲ್ಪೊಲ್ಲೆ ತುಲೆ ಎನ್ನ ಪಿರಾವುಡು ತೋಜುಂಡು ಉಂಟದ ಈ ತಾಜ್ ಮಹಲ್ದ ಒಂಜಿ ಇಮೇಜ್ ತುಲೆ ಯಾನಿತ್ತೆ ತುಲೆ ತಾಜ್ ಮಹಲ್ಗ್ ಮತ್ತೆ ನಿಗ್ಲೆ ಏರು ಪೂರ ತಾಜ್ ಮಹಲ್ಗ್ ಪೋತು ಜರ ಒಂಜಿ ಕರೆಕ್ಟ್ ಅದು ತುಲೆ ತುಲೆ ಈ ರೀತಿ ತಿರುಗಣ ನಿಗ್ಲೆ ಪೂರ ತಾಜ್ ಮಹಲ್ದ ಫುಲ್ಲು ಒಂಜಿ ವ್ಯೂ ಕ್ಲಿಯರ್ ದಿಗುಂಡು ತುಲೆ ತುಲೆ ಈ ಥರದ ಆ ಥರ ಮುಂಟ ನೀಟದು ತೋಜುಂಡು ಅಂತ ತೂಯಿರದ ಫ್ರೆಂಡ್ಸ್ ತಾಜ್ ಮಹಲ್ ಎಂಚ ಉಂಡು ಒಂದು ಕಮೆಂಟ್ ಮುಖಾಂತರ ತೆರಿಪಾಳೆ. ಸೊ ನಿಕ್ಲು ಓಲ ಮಿನಿ ಪೋದುತ್ತಾರಂಡ ಪನ್ಲೆ ಏನು ಪೋತ ಮಾಡ್ದು. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲೆ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಳೆ ಹೊಸ ಹೊಸ ಕನ್ನಡ ಜೊತೆ ಬತ್ತೊಂದು ಪೆನ್ ನೈಟ್ ಪೋಯಿನ ತಾಜ್ ಮಹಲ್ಗೆ ತುಲೆ ನೈಟ್ ಏನು ತಾಜ್ ಮಹಲ್ ತಲುಪುಲ್ಲೆ ತುಲೆ ಈ ರೀತಿ ತೋಜುಂದುಂಡು ಬ್ಯಾಕ್ ಸೈಡ್ ತೂಯಿರತ್ತ ಫ್ರೆಂಡ್ಸ್ ತುಲೆ.